दादा बोडू ಪ್ಯಾಂಟ್ ಉಂಡಾ? ಪ್ಯಾಂಟ್ ಬೋಡಿತ್ತು. ಪ್ಯಾಂಟಾ ಬಲೆ ಇದೆ ಪ್ಯಾಂಟ್. ಜೀನ್ಸ್ ಪ್ಯಾಂಟ್ ಇಜ್ಜ? ಜೀನ್ಸ್ ಪ್ಯಾಂಟ್ ಇಜ್ಜಿ. ಐಕೆ ಎತ್ತು ರೂಪಾಯಿ? ಐಕ್ 1000 rupees. 1000 ಯವ್ವ ಒಂಜಿ ಸಾರ ನಕ ಒಂಜಿ 700 ಕೇನ್ಗ ಆ ಹೆಣ್ಮಣ್ಣುದು ಬನ್ಪೆ ಹೆಣ್ಮಣ್ಣುದು ದೆತ್ತೊಂದು ಪೋಯಿ ಒಂಜಿ 700 ಕೊರ್ಪಾರ. ಕೊರ್ಪೆ ಪ್ಯಾಕ್ ಮಲ್ಪಲೆ ಹಂಗೆ. ಪ್ಯಾಂಟ್ ಮುಲ್ತದೆ ತೊನ್ಗ ದಾದಾ ಬೋಡು ಜೀನ್ಸ್ ಪ್ಯಾಂಟ್ ಉಂಡಾ? ಜೀನ್ಸ್ ಪ್ಯಾಂಟ್ ಉಂಡು. ಐಕೆ ಎತ್ತು? ಅವ್ವ ಅವ 500. 500 ಮುಜಿಗೆ ಆಸ್ತೆ 700 ಎತ್ತೊಂದಿ ಕಂಡ್ರೆ ಕೊಟ್ಟಿ. ಓ ಅಣ್ಣ ಇದೇ ಬಲೆ ಅಣ್ಣ ಪೋರ್ಚಿ ಬೋಡಂಡ 300 ರೂಪಾಯಿ ಕೊರ್ಪೆ. Zile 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 eu ale Chiar mile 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 Mai dan pentru tine tine Îți dau un dar cel mai de preț Dar fără niciun ban gang ಅಣ್ಣ ನಾಯಿಗೆ ಒಂದು ಬಿಸ್ಕಿಟ್ ಕೊರ್ಲೆ. ಅಣ್ಣ ನಾಯಿಗೆ ಒಂದು ಬಿಸ್ಕಿಟ್ ಕೊರ್ಲೆ. ನಾಯಿಗೋ ಬಿಸ್ಕಿಟ್ ನಾಯಿಗೂ ಲೈಕ್ ನಾಯಿಗೋ ಬಿಸ್ಕಿಟ್ ತಿನ್ಬಿಡು ಹೆಂಗ ತಾನೆ ಗೊತ್ತಿ. ಹೀರೋ ಬಿಸ್ಕಿಟ್ ತಿನ್ಬಿಡು. ಪಾರ್ಲೇಜಿ ಪಾರ್ಲೇಜಿ ಕೊರ್ಲೆ. Zile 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 eu ale Chiar mile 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 Pe Maidan pentru tine Să-ți dau un dar cel mai de preț Dar fără niciun ban gang Iar sunt inutile Numai tu știi chiar să-mi dai aripile bile În meca sau în cile ಒಲ್ತು ಬತ್ತೆ ಮಾರೆ ಅರ್ಧ ಕೊಡ್ದು ಸರಿ ಮನ್ಪುಗ ಪನ್ನರ್ಚಾವ ಯಬ್ಬ ಕನ್ನಡ ಕೆರ್ಪೆನ್ ಬೇಡ ಪಣಂದೆ ಬುಡ್ಪುಜೆ ನಂದು ಏರ್ ಮಾರೆ ಇಂಬೆ ಪತ್ತನು ಎಂಕ್ 100 ರೂಪಾಯಿ ಗಟ್ಟಿಯ ಅಂದ್ ಇಪ್ಪಡು ಮಲ್ಲೆಜ್ಜಿ ಅಯ್ಯ ನನ್ ಕೆರಂದಿನ ಭಾಗ್ಯ ಬೇಬೆ ಏರವು ವಾವ್ ಸೈತಿ ಬೇಗ ಈತ್ ಬೊರ್ತು ಪೋಡಿನಿ ಈತ್ ಮಲ್ಲ ಕಣ್ಣುದಿದೆ ಪೋಡಿಪಾಯಿ ಕಂಡ್ರೆ ಕುಟ್ಟಿ ಕರ್ಣ ಇಲ್ಲಡ್ ಭಯಂಕರ ನೆರಂದುಲ್ಲೇರಿಯಾ ಲೈಫ್ದ ಬಗ್ಗೆ ಒಂಚೂರ್ಲ ಸೀರಿಯಸ್ನೆಸ್ ಇಜ್ಜಿ ಮದಿಮೆ ಆಪ್ನ ಪ್ರಾಯ ಅಂಡ್ ನಾನಾಂಡಲ ಸರಿಯಾರ ಆಪುಜ್ಜ ಅಂದ್ ಕೇಣೊಂದುಲ್ಲೇರು ನಿನ್ನ ಫ್ರೆಂಡ್ಶಿಪ್ ಹಾಕ್ಲು ಫಸ್ಟ್ ಕಟ್ ಮಲ್ಪೆರೆ ಬಂಡೇರು ಆಯನ ಫ್ರೆಂಡ್ಶಿಪ್ ಈ ಕಟ್ ಮಲ್ತಂಡ ಈ ಎಡ್ಡೆ ಅಪ್ಪ ಅಂದ್ ಇನ್ನಿರ್ದು ಬೋಕ ನಮ್ಮ ಮೀಟ್ ಆಪುನಿ ಬೊರ್ಚಿ ನಮ್ಮ ಎಡ್ಡೆ ಹಾಕ ಏ ಉಂತಲ್ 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 ಉಂತ ಕೇರಿಯಾ నీకు దళాత్ చేతే దాదయ మల్తా ಗಾಡಿ ಮಣ್ಣು ಪಾಡು ಮಾರೆ ಐಕ್ ಇನ್ಸುರುಂಡು ಅವು ಸರಿ ಮನ್ಪೊಲಿ ನಿಕ್ ದಲಾತ್ ಜತ ಓಯ್ ತೂಲಾಲ್ಪ
ಎಡ್ಡೇರ್ಲ ಬುಡ್ತಿಜ್ಜತ್ತ ಮಾರೆ ಕೆಡ್ದು ಬಿಡಿಯ ಶಾ ಉಪ್ಪಡಿಯ ಯಾನುಲ್ಲತ ಪೊಯ್ ಜಾಲಿ ಅಂಬುಗ ಜಾಲಿ ಅಲೇ ನನ್ವಡೆ ಜಾಲಿ ಖಾಲಿ ಮಲ್ತದು ಕಂಡ್ರೆ ಕುಟ್ಟಿ ಹಲೋ ಹಲೋ ಓಲ್ಲರು ಯಾ ಮೂರ್ ಫ್ರೆಂಡ್ ಒಟ್ಟಿಗೊಲ್ಲೆ ಇರ್ನ ಫ್ರೆಂಡ್ ಒಟ್ಟಿಗೆ ನೆಪ್ಪೋರ ಎನ್ನ ನೋಲಾಂಟಲ ಪಿದೆಲೆ ತೊಂಪೋರ ಅಪ್ಪುಚ ಅಂದಂದು ನಿನ್ನಲ್ಲ ಎತ್ತೊಂಬಂಡ 10,000 ಖರ್ಚು ಮನ್ ಪೋಯಿ ಈ ನಾಯಿ ಗೊಂಜಿ ಚಾದ ಎತ್ತುಕೊರ್ನಾಂಡು ಮೂಲೆ ಪುಂಡು ಬಯ್ಯ ಮುಟ್ಟ ನಿ ಕುಪ್ಪರಾಪ ನಂಚ ಅಂದ್ಯ ಎನ್ನ ಕಾಸು ಖಾಲಿ ಮನ್ಪುನ ಪ್ಲಾನ್ ಇಂಬೆ ಪೊಗರ್ನ್ಯಾ ಅತ್ತು